ಸೊಲ್ಮೆಲು ಮಾತೆರೆಗ್ಲ ಇನಿ ಯಾನೊಂಜಿ ಸ್ಪೆಷಲ್ ಇವೆಂಟ್ಡ್ ಭಾಗಿಯಾದಿತ್ತೆ ಒಂಜಿ ಪ್ಲೇಸ್ಗ್ ಪೋದಿತ್ತೆ. ಸೊ ಈ ವಿಡಿಯೋಡ್ ಯಾನ್ ಕಂಪ್ಲೀಟ್ ಆದಾಯ್ತ ಬಗ್ಗೆ ಇನ್ಫಾರ್ಮೇಷನ್ ಕೊರ್ಪೆ. ಮಾತೆರ್ಲ ವಿಡಿಯೋನ್ ಸ್ಕಿಪ್ ಮನ್ಪಂದೆ ತುಲೆ. ಹಾಯ್ ಮಾತೆರೆಗ್ಲ ಯಾನಿನಿ ಬೈದೆ ನಮ್ಮ APMC ರೋಡ್ ಲೊಕೇಟ್ ಆಗಿತ್ತು ನಂಚಿತ್ತಿನ ಬಟ್ ಆದರ್ಶ ಹಾಸ್ಪಿಟಲ್ ದ ಆಪೋಸಿಟ್ ತ್ರಿನೇತ್ರ ಕಾಂಪ್ಲೆಕ್ಸ್ ಬಂದು. ಸೊ ಮುಲ್ಪ ಏಕತಾ ಸೆಲೆಬ್ರೇಷನ್ ಪನ್ಪಿನಂಚಿತ್ತಿನ ಮಿನಿ ಥಿಯೇಟರ್ ಓಪನ್ ಆತಂಡ್ ಇತ್ತದ ಕಾಲೇಜ್ ಜೋಕ್ಲೆಗ್ ಆದಿಪ್ಪಡ್ ಅಂಚನೆ ಆನಿವರ್ಸರಿ ಸೆಲೆಬ್ರೇಟ್ ಮನ್ಪರೆಗ್ ಆದಿಪ್ಪಡ್ ಮಾಮ್ ಟು ಬಿ ಬ್ರೈಡ್ ಟು ಬಿ ಗ್ರೂಮ್ ಟು ಬಿ ಎಟ್ಸೆಟ್ರಾ ಒವೇ ಒಂಜಿ ನಿಕಲ್ನ ಫೇವ್ರೇಟ್ ಇವೆಂಟ್ಸ್ ದ ಒಂಜಿ ಬ್ಯೂಟಿಫುಲ್ ಆಯ್ನಂಚಿತ್ತಿನ ಸ್ಪಾಟ್ ಐತೆ ಪುತ್ತುರುಡುಂಡು. ಇಂಚಿನ ಒಂಜಿ ಯುನಿಕ್ ಕಾನ್ಸೆಪ್ಟ್ ನಿಕಲ್ ಬ್ಯಾಂಗ್ಳೂರ್ ಪುರ ತೂದಿಪ್ಪರ್ ಅವು ಕಾಮನ್ ಆತಂಡ್ ಬಟ್ ಪುತ್ತೂರುಡು ಉಂದುವೆ ಫಸ್ಟ್ ಟೈಮ್ ಪಂಡ ಎಕ್ತ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲೆರ್ ಅಂಡ್ ಮುಕುಲೆ ಕೇಕ್ ಪೂರ ಅರೇಂಜ್ ಮಲ್ತದ್ ಕೊರ್ಪೆರ್. ಸೊ ಮಸ್ತ್ ಆಫರ್ಸ್ ಉಂಡು. ಸ್ಟಾರ್ಟಿಂಗ್ ಬತ್ತಿನಕ್ಲೆಗ್ ಕೆಲವೊಂಜಿ ಸ್ಪೆಷಲ್ ಆಫರ್ಸ್ ಅನ್ ಕೊರೊಂದುಲ್ಲೆರ್. ಇನಿ ಪುತ್ತೂರುಡು ಫಸ್ಟ್ ಟೈಮ್ ಪಂಡ ಮಿನಿ ಥಿಯೇಟರ್ ಎಕ್ತ ಸೆಲೆಬ್ರೇಷನ್ ಪಂಡ ಓಪನ್ ಆತಂಡ್. ಸೊ ಇನ್ನ ಅಭಿಪ್ರಾಯ ಅದಾದ ಇದರ ಬಗ್ಗೆ ಬಗ್ಗೆ ಪಂಡ ಮಸ್ತ್ ಖುಷಿ ಆವೊಂದುಂಡು. ಮಸ್ತ್ ಲೈಕ್ ಮಂದಿರ್ ಡೆಕೋರೇಷನ್ಸ್ ಒಂದು ಪೂರ ಬಟ್ ಐಟ ಆಫರ್ಲ ಕೊರೊಂದುಲ್ಲೆರ್. ಇಂಚ ಫಸ್ಟ್ ಟೈಮ್ ಪುತ್ತೂರುಡು ಈ ತರ ಮಂತೊಂದುಲ್ಲೆರ್. ಪಂಡ ನಿಕ್ಲ ಸರ್ಪ್ರೈಸ್ ಸ್ಪೆಷಲ್ ವರೆಗ್ ಸರ್ಪ್ರೈಸ್ ಕೊರಿರೆ ಮಾಮ್ ಟು ಬಿ ಬರ್ಡೇ ಆನಿವರ್ಸರಿ ಬ್ರೈಡ್ ಟು ಬಿ ಮಾತ ಒಂಜಿ ಎರಡ್ಲ ನಿಕ್ಲ ಇಷ್ಟೆತ್ಲಕ್ಲೆಗ್ ಒಂದು ಸರ್ಪ್ರೈಸ್ ಕೊರೊಲಿ. ಸೊ ಈ ಆಡಿಯನ್ಸ್ ದಾದ ಪಂಡ ಇಷ್ಟ ಪಡೋದು ಆಡಿಯನ್ಸ್ ಪಂಡ ನಿಕ್ಲಿ ಮಾತೆರ್ಲ ಬಲೆ ಎಕ್ತ ಸೆಲೆಬ್ರೇಷನ್ ಮಾತೆರ್ಲ ನಿಕ್ಲ ಖುಷಿನ ಮುಲ್ಪ ಬಂದು ಸೆಲೆಬ್ರೇಟ್ ಮಾಡ್ಲೆ. ಪುತ್ತೂರಿನಲ್ಲಿ ಪ್ರಪ್ರಥಮ ಬಾರಿಗೆ ಒಂದು ಸೆಲೆಬ್ರೇಷನ್ ಹಾಲ್ ಅನ್ನುವಂಥದ್ದು ಏಕ್ತಾ ಅನ್ನುವಂತಹ ಒಂದು ಹಾಲ್ ಅನ್ನ ಇನಾಗ್ರೇಟ್ ಮಾಡ್ತಾ ಇದ್ದೇವೆ ಇವತ್ತು. ಬರ್ತ್ಡೇ ಸೆಲೆಬ್ರೇಷನ್ ಅಥವಾ ಯಾವುದೇ ಸೆಲೆಬ್ರೇಷನ್ ಆದ್ರೂ ಕೂಡ ಎಲ್ಲರೂ ಬಂದ್ಬಿಟ್ಟು ಒಟ್ಟಾಗಿ ಸೇರ್ಬಿಟ್ಟು ಟುಗೆದರ್ನೆಸ್ ಅನ್ನುವಂಥದ್ದು ಏಕ್ತಾ ಅನ್ನುವಂತಹ ಒಂದು ಪದದ ಅರ್ಥವೇ ಯಾವುದು, ಎಲ್ಲರೂ ಒಟ್ಟಾಗಬೇಕು, ಒಂದಾಗಬೇಕು. ಆ ರೀತಿಯಲ್ಲಿ ಹಾಲ್ ಅನ್ನ ಮಾಡಿದ್ದೇವೆ. ಒಟ್ಟು 15ರಿಂದ 20 ಜನ ಇಲ್ಲಿ ಬಂದ್ಬಿಟ್ಟು ಒಟ್ಟಿಗೆ ಸೆಲೆಬ್ರೇಟ್ ಮಾಡುವ ರೀತಿಯಲ್ಲಿ ಒಂದು ಹಾಲ್ ಅನ್ನ ಇವತ್ತು ಇನಾಗ್ರೇಟ್ ಮಾಡ್ತಾ ಇದ್ದೇವೆ. ಎಲ್ಲಾ ಸಾರ್ವಜನಿಕರು ಈ ಹಾಲ್ ಅನ್ನ ಯೂಸ್ ಮಾಡ್ಕೋಬೇಕು. ತುಂಬಾ ಚೆನ್ನಾಗಿದೆ, ವ್ಯವಸ್ಥಿತವಾಗಿದೆ. ಈಗಲೇ ಬುಕಿಂಗ್ ಮಾಡಿದ್ರೆ ಒಂದಷ್ಟು ಆಫರ್ ಇದೆ. ಸೊ ಪ್ರತಿಯೊಬ್ಬ ನಾಗರಿಕರು ಕೂಡ ಇದನ್ನ ಉಪಯೋಗಿಸಿಕೊಳ್ಬೇಕು. ಒಳ್ಳೆ ರೀತಿಯಲ್ಲಿ ಎಲ್ಲ ಸೆಲೆಬ್ರೇಷನ್ಗಳು ಕೂಡ ಒಳ್ಳೆ ರೀತಿಯಲ್ಲಿ ಆಗ್ಬೇಕು ಅಂತ ಕೇಳ್ಕೊಳ್ತೇನೆ. ಧನ್ಯವಾದ. ಇರೇಗ್ ಮುಲ್ಪದ ಆಂಬಿಯನ್ಸ್ ಎಂಚ ಆನ್ಸರ್ ಪಂಡ ಇಂಡೋರ್ ಗೇಮ್ಸ್ ಉಂಟು ಮುಲ್ಪ ಅಂಚನೆ ಸ್ಪೆಷಾಲಿಟಿ ದಾದ ಪಂಡ ಮೂವಿ ಫೇವ್ರೇಟ್ ಮೂವಿ ಇಷ್ಟ ಆಯ್ನಂಚಿತ್ತಿನ ಮೂವಿ ಮುಲ್ಪ ಪ್ಲೇ ಮಲ್ತದು ಫ್ಯಾಮಿಲಿ ಟೈಮ್ ಸ್ಪೆಂಡ್ ಮಾಡ್ಕೊಳ್ಳಿ ಕಪಲ್ಸ್ ಆಗಿರ್ಬೋದು ಫ್ಯಾಮಿಲಿ ಆಗಿರ್ಬೋದು. ಸೊ ಐತ ಬಗ್ಗೆ ದಾದ ಪಂಡ ಇಂಚಿತ್ತಿನ ಜಾಗ ನಂಚಿ ಮಸ್ತ್ ಕಡೆ ನಾಡ್ದ ಸ್ವಲ್ಪ ತಿಕ್ಕುಜಿ ಬೆಂಗಳೂರು ಬಂದ್ಬಂದನೆ ಇಡೇ ಮತ್ತೆ ನಂಚಿ ಮುಲ್ಪ ಪುತ್ತೂರು ಒಂಜಿ ಮಂದೆ ಪಂಡ ಮಸ್ತ್ ಖುಷಿ ಆಯ್ತು. ನನ್ನ ಫ್ರೆಂಡ್ಸ್ ಪುರ ಮತ್ತೆ ಮುಲ್ಪ ಲೈಕ್ ಮೂವಿ ಪುರ ತೋರಿರ್ತೀವಿ ಅಂಚ ಇಂಡೋರ್ ಗೇಮ್ಸ್ ನ ಮುಲ್ಪ ಟೈಮ್ ಪಾಸ್ ಮಾಡ್ತಾರೆ ಪಂಡ ಬರ್ಡೇ ಪುರ ಎಡ್ಡೆ ಆಗ್ತದೆ. ಸೊ ತಡ ಮಲ್ಪೊಚ್ಚಿ ಆಯ್ನಾತ ಬೇಗ ಈ ಎಕ್ತಾ ಸೆಲೆಬ್ರೇಷನ್ ಪನ್ಪುನ ಮಿನಿ ಥಿಯೇಟರ್ಗ್ ನಿಕಲ್ನ ಭೇಟಿ ಕೊರ್ಲೆ.